Hi ಮತ್ತರಿಗ್ಲಾ hi ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ಲ ಮಲ್ಪಲೆ. ಎನ್ನೆಡ್ ದುಂಬುದ ಒಂಜಿ ವಿಡಿಯೋ ಪಂದಿತ್ತೆ, ತುರೆತ ತುರೆ ಕೊಯ್ಯನಕ ಒಂಜಿ ರೆಸಿಪಿಯನ್ನು ತುರೆತ ಗಂಜಿ ಮಲ್ತಿತ್ತೆ. ಅಂಚ ನೆಕ್ಸ್ಟ್ ಕೂಡ ಒಂಜಿನೆ ಅವೇ ತುರೇಟ್ ಮಲ್ತು ತೋಜಾವೆ ಪಂದ್. ಅಂಚ ಒರಿ ದಿನ ತುರೇಟ್ ಯಾನ್ ಕುಕ್ಕರ್ಡ್ ಗೆಂಡದಡ್ಡೆ ಮಲ್ಪೊತಿಲ್ಲ, ಗೆಂಡೊಡತ್ತು ಕುಕ್ಕರ್ಡ್ ಯಾನ್ ಮಲ್ತು ತೋಜಾವೊಂದುಲ್ಲೆ. ಮಸ್ತ್ ಲಾಯ್ಕ್ ಆಪುಂಡು, ನಿಕುಲು ಖಂಡಿತ ಟ್ರೈ ಮಲ್ತುದು ತೂಲೆ. ಉಂದೆನ್ ಬಾರಿ ರುಚಿಲ ಆಪುಂಡು ಬೊಕ ಸಿಂಪಲ್ ಉಂಡು, ಬೊಕ ಕರ್ಂಟುಜ್ಜಿ ದಾಲ. ಅಂಚ ಎಂಚ ಮಲ್ಪುನು ಪಂದ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ, ಎಂಚ ಮಲ್ಪುನು ಪಂದ್ ತೂಕೈತೆ. ಅರ್ಧ ಕೆ ಜಿದಾತ್ ಬೊಳಂತರಿನ್ ಲಾಯ್ಕಡ್ ಅರ್ಕಂಜಿ ದೆತ್ತ್ ದೀತೆ. ಅಂಚ ಒಂಜಿ ತಾರಾಯಿ, ಮೀಡಿಯಂ ಸೈಜ್ದ ಒಂಜಿ ತಾರಾಯಿ, ಇಡೀ ತಾರಾಯಿ ಪಾಡ್ದೆ. ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ, ಲಾಯ್ಕ್ ಆಪುಂಡು ಟೇಸ್ಟ್. ಅರ್ಧ ಸ್ಪೂನ್ ದಾತ್ ಮಂಜೊಲು, ರುಚಿಗೆ ಬೋಡಿತ್ತಿನಾತ್ ಉಪ್ಪು, ತೀಪೆಗ್ ಬೋಡಿತ್ತಿನಾತ್ ಬೆಲ್ಲ ಆತೆನ್ ಪಾಡೊನ್ಲೆ. ಮಿಕ್ಸಿ ಜಾರ್ ಪಾಡ್ದು ಶೋಕ್ ಮಲ್ತುದು ಗ್ರೈಂಡ್ ಮಲ್ತೊನ್ಲೆ. ಮಂಜೊಲು ಪಾಡ್ಂಡ ಒಂಚೂರು ಕಲರ್ಲ ಮಂಜೊಲು ಮಂಜೊಲು ತೋಜುಂಡು ಲಾಯ್ಕಾದ್, ಐಕೋಸ್ಕರ ಮಂಜೊಲು ಪಾಡೊನ್ನಿ ಯಾನ್. ಇಜ್ಜಿಂಡ ಮಂಜೊಲು ನಿಕ್ಲೆಗ್ ಇಷ್ಟ ಇಜ್ಜಿಡ ಪಾಡಂದೆ ಕುಲ್ಲೊಲಿ. ಅಂಚ ಇತ್ತೆ ಉಂದೆನ್ ಗ್ರೈಂಡ್ ಮಲ್ತುದು ಒಂಜಿ ತೋಪುಗ್ ಪಾಡೊಂದೆ. ಮಿಕ್ಸಿ ಜಾರ್ ಪಾಡ್ದಿನ ಎನ್ನ ವಿಡಿಯೋ ಆದಿತ್ತುಚಿ, ಅಂಚದ ಒಂದು ತೋಪುಗ್ ಪಾಡೊಂಡೆ. ಅರ್ಧ ಗಂಟೆ ಬುಡೋಡು ಅಂಚನೆ. ಇತ್ತೆ ತುರೆತ ಚುಲಿ ದೆಪ್ಪುಗ ನಮ. ತುರೆ ಲತ್ತ್ ತುರೆ ಅಂದ್ ಪಂದಿತ್ತತೆ ಅನ್ ಸುರುಟೆ. ಚೂಲಿಲ ದೆಪ್ಪನ ನಿಗಲೆ ಗೊತ್ತಾದಿಪ್ಪುಂದು ಮಸ್ತ್ ಲತ್ತ್ ಲತ್ತ್ ತುರೆ ಪಂದ್. ಬೊಕ ಉಂದೆತ ಗಂಜಿಲ ಬಾರಿ ಶೋಕ್ ಆಪುಂಡು, ಮರಣಿದ ವಿಡಿಯೋ ತೂದಿತ್ತರ ತಿನಿಕುಲು. ಬೊಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ. ತುರೆ ಪಂಡ ಮಸ್ತ್ ಜನಕ್ ಉಂಡತೆ, ತುರೆನಾ ಪಂದೊಂಥರ ಮಲ್ಪುವೆರ್, she ಎಡ್ಡೆ ಆಪುಜಿ ಅಂದ್. ತುರೆ ಮಲ್ಪುಲಕ ಮಲ್ತುಂಡ ಬಾರಿ ಶೋಕ್ ಆಪುಂಡು. ತುರೆತ ಕೈಪುಲ ಅಂಚನೆ, ಓಲ ರೆಸಿಪಿಲ ಅಂಚನೆ. ಪೂರ ಚೂಲಿನ್ ಲಾಯ್ಕ್ ಕ್ಲೀನ್ ಆದ್ ಗೆತ್ತುದು ಲುಂಬೊಡು, ಉಂದೆನ್ ಲಾಯ್ಕ್ ಮಲ್ತ್ ದೆಕ್ಕೊಡು. ನೆಟ್ ಒಂಥರ ಅಂಚ ನುರೆ ನುರೆ ಇಪ್ಪುಂಡತೆ ಒಂಜಿ, ಅವೆನ್ ದೆಕ್ಕುದು ದೀಯೆ ಯಾನ್. ಇತ್ತೆ ಕಟ್ ಮಲ್ತುದುಂಡತೆ, ಕಟ್ ಮಲ್ತುದು ಮೂರ್ನತ್ತೆ ಯಾನ್ ಗ್ರೇಟ್ ಮಲ್ಪುವೆ. ಕಿನ್ನ ಕಿನ್ನ ಪೀಸ್ ಮಲ್ತುದು ಬೊಕ ಗ್ರೇಟ್ ಮಲ್ಪುವೆ, ಅವು ಶೋಕ್ ಆಪುಂಡು. ಅಂಚ ಉಂದೆನ್ ಯಾನ್ ನಾಲ್ ಪೀಸ್ ಮಲ್ತೊನುವೆ. ನೆತ್ತ ಬಿತ್ತುದಾಲ ಯಾನ್ ಗೆತ್ತೊಂದಿಜ್ಜಿ. ನಾಲ್ ಪೀಸ್ ಆಂಡತೆ. ಇತ್ತೆ ಗ್ರೇಟ್ ಮಲ್ಪುಗ ಉಂದೆನ್. ಸಣ್ಣ ಉಂಡತುಲೆ ಹೋಲು, ಐಟ್ ಮಲ್ತೊಂದುಲ್ಲೆ. ದಾಯೆಗ್ ಪಂಡ ಉಂದು ನಮ ಕಡೆದಿತ್ತೆ ಬಂದೋಗ್ ಪಾಡ್ಯಡ ಮಿಕ್ಸ್ ಆನಗ ಬಾಯಿಗ್ ತಿಕ್ಕರದಲ್ಲ ತಿಕ್ಕುಜಿ. ಕೆಲವೆರೆಗ್ ತುರೆ ಪಂಡ ಆವಂದಿನಗ್ಲೆ ಹೆಚ್ಚಿನ ಮಲ್ಲ ಮಲ್ಲ ಪೀಸ್ ಉಂಡತೆ, ಮಲ್ಲ ಮಲ್ಲ ಹೋಲು ಉಡ್ಲೆ ಗ್ರೇಟ್ ಮಲ್ಪೊಲಿ. ಶೋಕ ಮಾತ್ರ ಕಮ್ಮೆನೆ ಆಪುಂಡು. ಕಾಯನಾಗ ಬಾರಿ ಶೋಕ್ ಕಮ್ಮೆನೆ ಬರ್ಪುಂಡು. ತುರೆ ಪಾಡ್ದು ಬೊಕ ಜೀರಿಗೆ ಪಾಡುವ ತುಲೆ ಕಡೆನಾಗ, ಅಂಚ ಲಾಯ್ಕ್ ಆಪುಂಡು. ತುಲೆ ಫುಲ್ ಆಂಡ್. ಉಂದು ತುಲೆ ಒಂಥರ ಉಂದಿಜ್ಜಿ, ಮಲ್ಲ ಮಲ್ಲ ತುಂಡು ಇಜ್ಜಿ, ಕಿನ್ನ ಕಿನ್ನ ಆದ್ ಲಾಯ್ಕ್ ಆತುಂಡು. ಬಿತ್ತುಂಡು ಉಂದು ಲತ್ತ್ ಬಿತ್ತಿ ಯಾನ್ ಗೇದಿಜ್ಜಿ. ನಿಕುಲು ಇಷ್ಟ ಇಜ್ಜಿಂದಾಂಡ ಗೆಪ್ಪೊಲಿ. ತುಲೆ ಮಸ್ತ್ ಲತ್ತ್ ಬಿತ್ತು. ಉಂದು ಬೇಯನಾಗ ಶೋಕ್ ಆಪುಂಡು, ಐಕೋಸ್ಕರ ಎಂಕ್ ಇಷ್ಟ, ಐಕ್ ಯಾನ್ ಗೇದಿಜ್ಜಿ. ಬಂದ ಯಾನ್ ಅರ್ಧ ಗಂಟೆ ಹಿಡ್ದು ಬೊಕ್ಕ ಅಂಡತೆ. ಆ ಬಂದೋಗು ಇತ್ತೆ ಗ್ರೇಟ್ ಮಲ್ತಿತ್ತಿನ ತುರೆನ್ ಪಾಡೊಂದುಲ್ಲೆ ಯಾನ್. ಬೊಕ ತುರೆತ ನೀರ್ನದಲ್ಲ ಅರ್ತ್ ಕರೆಯೊಡ್ಚಿ, ಐತ ಟೇಸ್ಟ್ ಪೋಪುಂಡು. ತುರೆತ ನೀರ ಗ್ರೇಟ್ ಮಲ್ದಿದ ಬೊಕ ನೀರು ಬುಡ್ಪುಂಡತೆ, ಒಟ್ಟಿಗೆ ಪಾಡ್ಲೆ ಪೂರ. ಬೊಕ ಮಿಕ್ಸ್ ಮಲ್ಪುಗ. ಬಂದದ ಹದ ಇಂಚ ಇಪ್ಪೊಡು, ಮಸ್ತ್ ತೆಳುಲತ್ತು ದಪ್ಪಲತ್ತು. ಒಂದು ಬಂದ ರೆಡಿ ಆಂಡತೆ. ಇತ್ತೆ ಇಂಚಿಡ್ ಕುಕ್ಕರ್ ದಿತ್ತೆ. ಕುಕ್ಕರ್ಗೆ ಎಣ್ಣೆ ಪಾಡೊಂದೆ. ಒಂಜಿ 5 ಸ್ಪೂನ್ ದಾತ್ ತಾರೆದ ಎಣ್ಣೆ ಪಾಡೊಂದಿನಿ. ರಿಫೈನ್ಡ್ ಆಯಿಲ್ ಪಾಡ್ಂಡ ಟೇಸ್ಟ್ ಆತ್ ಶೋಕ್ ಬರ್ಪುಜಿ. ತಾರೆದ ಎಣ್ಣೆ ಪಾಡೊಡು, ಇಜ್ಜಿನ ಒಂತೆ ತಾರೆದ ಎಣ್ಣೆ, ಇಜ್ಜಿ ಒಂಚೂರು ನೆಯ್ಯಿ ಪಾಡೊಲಿ. ಎಣ್ಣೆ ಬೆಚ್ಚಾತಿನಕ್ಕೆ ಸಾಸೆಮಿ ಪಾಡೊಂಡೆ ಯಾನ್. ಬೊಕ್ಕ ಬೇರ್ಸೊಪ್ಪು ಪಾಡೊಂಡೆ. ಐಡ್ ಬೊಕ್ಕ ನೀರುಳ್ಳಿ, ನೀರುಳ್ಳಿ ಮಾತ್ರ ಉಂಡತೆ. ರಡ್ಡ್ ನೀರುಳ್ಳಿಗೆ ತೊಂದೆ, ನೀರುಳ್ಳಿ ಚೂರು ಜಾಸ್ತಿ ನೆಕ್. ಬೊಕ್ಕ ಕಮ್ಮೆನೆ ಲಾಯ್ಕ್ ಬರ್ಪುಂಡು, ರುಚಿಲ ಲಾಯ್ಕ್ ಆಪುಂಡು. ಲಾಯ್ಕ್ ಕಾಯೊಡು. ನೀರುಳ್ಳಿನ ಒಂತೆ ಫ್ರೈ ಮಲ್ಪುಗ, ಮಸ್ತ್ ಡಾರ್ಕ್ ಮಲ್ಪುನ್ ಬುಡ್ಚಿ. ಎಣ್ಣೆಲ ಅತಿಯಾದ್ ಪಾಡೊಡು ಪಂದಿಜ್ಜಿ, ಲಿಮಿಟೆಡ್ ಪಾಡ್ಂಡ ಉಂಡು. ಲಾಯ್ಕಡ್ ಕಾಯುಂಡು. ಕುಕ್ಕರ್ ಮಾತ್ರ ದಪ್ಪ ಇಪ್ಪುಂಡತ್ತೆ ಐತ ತಳ, ಅಂಚದ್ ಶೋಕ್ ಆಪುಂಡು. ಇತ್ತೆ ನೀರುಳ್ಳಿ ಕಾಯೊಂದು ಬತ್ತುಂಡು, ಒಂಚೂರು ಮಿಕ್ಸ್ ಮಲ್ತೊನ್ಗ. ಈ ಕಲರ್ಗ್ ಬನ್ನಗ ಉಂಡತೆ ನೀರುಳ್ಳಿನ ಈತ್ ಫ್ರೈ ಆಂಡೆ ಒಂಜಿ ತಟ್ಟೆಗೆ ಒಂತೆ ದೆಪ್ಪೆನ್. ಬಂದ ಮೈತಾಕಿನ ಬಂದದ ಮಿತ್ತಗ್ ಪಾಡ್ರೆಗಂದು ಕೊಡಿ ಕಡೆ ಒಂಚೂರು ಸ್ಪ್ರೆಡ್ ಮಲ್ಪುಗ. ಬೊಕ್ಕ ಕಡಿದಿತ್ತಿನ ಬಂದ ಪಾಡ್ಗ. ಬಂದೋಗ್ಯಾನ ಸೋಡಾ ಪಾಡ್ದಿಜಿ. Soda ಬೊರ್ಚಿ ಪಂದ್ಯಾನ್ ಪಾಡ್ದಿಚ್ಚಿ soda ಪಾಂಡ ಎಂಚಾಪುಂಡು ಪಾಡ್ಜಿಡೆ ಎಂಚಾಪುಂಡು ಅಂದ್ಯಾನ್ ಲಾಸ್ಟ್ ಮುಟ ವಿಡಿಯೋ ತುಲೆ ತೂಚವನಿಕ್ಲಿಗೆ ಎಂಚಾಪುಂಡು ಅಡ್ಡೆ ಪಂದ್. ತೋಪುಡು ಚೂರು ಬಂದ ಉಂಡತೆ ಅವೆನ್ನ ಪೂಜಿದ್ ಪಾಡ್ವೆ ಅವೆನೆಕ್ ಬಂದ ಪೂರ ಪೂಜಿದ್ ಪಾಡುಂಡೇನ ಇತ್ತೆ ಅವು ಗೆತ್ತಿದಿತ್ತೆ ಅವೆನ್ ಮಿತ್ತಿಗಿಂಚ ಪಾಡ್ವೆ. ಉಂದು ಅರ್ಧ ಕೆಜಿ ಅರಿತ ಮಲ್ದೆತೆ ಎಂಕ್ ಅರ್ಧ ಗಂಟೆ ತಾಗುದುಂಡು ಸ್ಲೋ ಫ್ಲೇಮುಡು ಫ್ಲೇಮ್ ಎಂಚ ದೀಪಿನಿಂದಲ ಯಾನ್ ತೋಜಾವೆ ನಿಕ್ಲೆಗ್. ಇತ್ತೆ ಪುರಾಣ ಲಿಡ್ಡು ಮುಚ್ಚೋಡು ನೆಕ್ ಸಿಟಿ ಪಾಡ್ರೆಗಿಚ್ಚಿ ಬೊಕ ರಬ್ಬರ್ಲ ಪಾಡುಚಿ ರಡ್ಡೆನ್ನ ಗೆತ್ತುದು ಯಾನ್ ಬಾಯಿ ಮುಚ್ಚು ನೆಕ್. ಇತ್ತೆ ತೂಲೆ ಯಾನ್ ಗ್ಯಾಸ್ ಏತ್ ಸ್ಲೋ ದೀತೆ ಪಂದ್ ತೋಜಾವೆ ನಿಕ್ಲೆಗ್. 10 ನಿಮಿಷ ಇಂಚನೆ ದೀವೊಡು. 10 ನಿಮಿಷಡ್ ಬೊಕ್ಕ ಒಂಜಿ ತವ ದೀದ್ ಪರ ತೂಲ ತವ ದೀದ್ ಐತ ಮಿತ್ತ್ ಕುಕ್ಕರ್ ದೀವೊಡು. ದಾಯೆಗ್ ಪಂಡ ಅದ ಕರಂಟ್ ಉಚ್ಚಿ ಶೋಕ್ ಆದ್ ಕಾಯುಂಡು ನಿಧಾನ ಆಂಡಲ ಪ್ರಧಾನ ಆದ್ ಬರ್ಪುಂಡು ಶೋಕ್ ಆಪುಂಡು. ಇತ್ತೆ ಅರ್ಧ ಗಂಟೆಡ್ ಬೊಕ್ಕ ಎಂಚ ಉಂಡು ಗ್ಯಾಸ್ ಆಫ್ ಮಲ್ದಿಜಿ ತೂಲೆ ಕಾಯ್ದು ಎಂಚ ಆತುಂಡು ಪಂದ್. ಐತ ಬಿತ್ತ್ ಪೂರ ಮಿತ್ತುಡ್ ಬತ್ತ್ ಉಂತುದುಂಡು ಬೊಕ್ಕ ನೀರುಳ್ಳಿಲ ಕಾಯ್ದುಂಡು ಬಾರಿ ಒಂಜಿ ಶೋಕ್ ಕಮ್ಮೆನೆ ಬರ್ಪುಂಡು ಟೇಸ್ಟ್ ಲ ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಚಪ್ಪೆ ಆಯಿ ಬೊಕ್ಕ ತೋಜಾವೆ ನಿಕ್ಲೆಗ್. ಸೈಡ್ ಸೈಡ್ ಉಂಡತೆ ದೋಸೆದ ತಟ್ಟೆಗೆ ಉಂಡು ತುಲೆ ಐಟ್ ಹಿಡ್ದು ಚೂರು ಗೆಪ್ಪೊಡು. ಯಾನ್ ಒಂಚೂರು ತಟ್ಟೆಗೆ ಪಾಡ್ದಿನ ಮಿಸ್ಟೇಕ್ ಆತುಂಡು ಲಾಸ್ಟ್ ಗೊತ್ತಾಪುಂಡು ನಿಕ್ಲೆಗ್ ಏನ ಮಿಸ್ಟೇಕ್ ಆಂಡ್ ಪಂದ್ ಅವ್ಲ ತೋಜಾವೆ ಯಾನ್. ಬಾರಿ ಶೋಕುದ ಗೆಂಡದಡ್ಡೆ ರೆಡಿ ಆತುಂಡು ಕುಕ್ಕರ್ಡ್ ಗೆಂಡೊಡತ್ತು ಬೊಕ್ಕ ಗೆಂಡದಡ್ಡೆ ಪಂಡೆಡ ಗೆಂಡ ಪಾಡ್ದಾರ ಅಂದ್ ಕೇನೊಡ್ಚಿ ಇಂಚ ಒಂಜಿ ಟರ್ನ್ ಮಲ್ಪುಗ. ಕುಕ್ಕರ್ ಟರ್ನ್ ಮಲ್ತ್ ಗೆಪ್ಪನಗ ತಲೆ ಇಂಚ ಒಂಚೂರು ಎನ್ನ ಪಾಡ್ದಿನ ಸಟ್ಟೆಗ್ ತಿಕ್ಕೊಂದು ಇಟ್ಟುಡ್ದು ಪೋಂಡಲೆ ಐಟೆ ಒರಿದು ಪೋಂಡು ಬೊಕ್ಕ ಚೂರ್ಲಾ ಕರಂಟ್ ಇತ್ತಿಜಿ ತುಲಿ ಏತ್ ಶೋಕಾದ್ ಗೆಂಡದಡ್ಡೆ ರೆಡಿ ಆತುಂಡು ಪಂದ್. ಯಾನ್ ಉಂದು ಗೆಂಡದಡ್ಡೆ ನಿಕ್ಲೆಗ್ ಕಟ್ ಮಲ್ತುದ್ಲ ತೋಜಾವೆ ರಡ್ಡ್ ಸೈಡ್ ಡ್ಲ ತೋಜಾವೆ ತುಲೆ ಎಂಚ ಆತುಂಡು ಪಂದ್. ಚೂರ್ಲ ಕರಂಟುಜಿ ನಿಧಾನೊಡು ಕಾಯುಂಡು ರುಚಿಲ ಆಪುಂಡು ಬೊಕ್ಕ ಎಣ್ಣೆಲ ಪೂರ ಒಯ್ತೊಂದು ಬಾರಿ ಶೋಕು ಆಪುಂಡು ಚಪ್ಪೆ ಬೊಕ್ಕ ತಿನ್ರೆಗ್ ಲಾಯ್ಕ್ ಆಪುಂಡು. ಇತ್ತೆ ಉಂದು ಗೆಂಡದಡ್ಡೆ ನಮ ಕಟ್ ಮಲ್ತುದು ತೋಜಾವೆ ಯಾನ್ ನಿಕ್ಲೆಗ್ ಕಟ್ ಮಲ್ಪುಗ. ರುಚಿ ರುಚಿ ಆಯಿನ ಕುಕ್ಕರ್ಡ್ ಮಲ್ದಿನ ಅಡ್ಡೆ ರೆಡಿ ಆತುಂಡು. ಸೋಡಾ ಪಾಡುಂಡ ದಾದ ಆಪುಂಡು ಪಂಡ ಒಂತೆ ಜಾಸ್ತಿ ಉಬ್ಬುದು ಬರ್ಪುಂಡು ಆತೆ. ಸೋಡಾ ಪಾಡಂದಲ ತುಲೆ ನೆಟ್ ಲೇಯರ್ ಲೇಯರ್ ಬರ್ಪುಂಡು ಅವು ಬರ್ಪುಜಿ ನಸೆ ಇಪ್ಪುಂಡು ಉಂದುಲ ಬೊಕ ರುಚಿಲ ಇಪ್ಪುಂಡು. ಐಕೋಸ್ಕರ ಯಾನ್ ಸೋಡಾ ಬೊಡ್ಚಿ ಪಂದ್ ಯಾನ್ ಪಾಡಂದಿನಿ. ನಿಕುಲು ಇಷ್ಟ ಇತ್ತುಂಡ ಸೋಡಾ ಪಾಡ್ಂಡ ಒಂಚೂರು ಉಬ್ಬುದು ಬರ್ಪುಂಡು ಬೊಕ ಒಂತೆ ಲೇಯರ್ ದ ಲೆಕ ಇಂಚ ಹೋಲು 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 ಗಿಟ್ ಗಿಟ್ ದ ಲೆಕ ಬೂರುಂಡು ತುಲೆ ಅವು ಆಪುಂಡು ಆತೆ ವಿಶೇಷ. ಬೊಕ ದಾಲ ಇಜ್ಜಿ ರುಚಿಡ್ ದಾಲ ಫರಕ್ ಆಪುಜಿ. ಬೊಕ ಅತ್ತಲೆ ಬಾರಿ ಶೋಕ್ ಆತಿನ ಗೆಂಡದಡ್ಡೆ ರೆಡಿ ಆತುಂಡು. ಕೆಲವರೆಗ್ ತುರೆ ಪಂಡ ಇಷ್ಟನೇ ಇಪ್ಪುಜಿ ತುಲೆ ಅಕುಲು ಇಂಚ ಟ್ರೈ ಮಲ್ತುದು ತುಲೆ ಬಾರಿ ಒಂಜಿ ರುಚಿ ಆಯಿನ ಅಡ್ಡೆ ರೆಡಿ ಆಪುಂಡು. ಅಂಚ ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪಡೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನಾತ್ ವಿಡಿಯೋನು ಶೇರ್ಲೆ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.